ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿಗ್ ಮಾತೆರೆಗ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಕ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ. ಇನಿತ ಸ್ಪೆಷಲ್ ದಾದ ಪಂಡ ನಮ್ಮ ತುಳುವೆರೆ ಕೈರುಚಿಡ್ ಇನಿ ನಮ್ಮ ತರುಬೂತ ಇದೊಂಜಿ ಕಜಿಪ್ ಮಲ್ಪುಗ. ಪೊಟ್ಟು ಗಟ್ಟಿ ಉಂಡು ಪರ್ಬೊ ಮಲ್ದಿನ ಚಪ್ಪೆ ಗಟ್ಟಿ ಇರತ್ತೆ ಐಕ್ ಪೊಟ್ಟು ಗಟ್ಟಿ ಮನ್ಪ ನಮ್ಮ ಅಂಚ ಐಕ್ ಮುರ್ಕಾ ತಿಂಡ್ರೆ ಎಡ್ಡೆ ಆಪುಂಡು. ಇತ್ತೆ ಯಾನ್ ಮೀನ್ ಮಂತೊಂದುಲ್ಲೆ ತುಲೆ ತರುಬೂತ ಏಸ್ ಸೋಕುಂಡು ಬಂದು ಒಂದು ತರುಬೂತ ಇದ ಕಜಿಪುಡತೆ ನೆತ್ತ ರಸ ಉಂಡತೆ ಬಾರಿ ಪರಿಮಳ ಆಪುಂಡು ಅಂಚ. ಇತ್ತೆ ನಮ್ಮ ಫಸ್ಟ್ಗೆ ಮೀನ್ ಮಲ್ಪುಗ. ಮೀನ್ ಮಲ್ಪುನ ಮಾತ್ರ ಬಾರಿ ಜಾಗ್ರತೆ ಮಲ್ಪುಡು ಪೊಡಸ್ತೆ ಪುರ ಪುರ ಇಜಿನ ಮೀನ್ ಕದೆಲುಂಡು. ಬೊಕ್ಕದಾದ ಪಂಡ ಮೀನ್ ಮಲ್ಪುನ ಕೊಡತೆ ಏಪಲ ಒಂಚೂರು ಪೊರ್ತಾಂಡಲ ಮಲ್ಲೇಜಿ ಆಂಡ ಮಸ್ತ್ ಕ್ಲೀನ್ ಅದು ಮಲ್ಪೊಡು ಗೊತ್ತಾಂಡಿ. ಬೊಕ್ಕ ನಮ್ಮ ಮೀನ್ ಪುರಲ್ ಪುರಲ್ ಪಂಡ ಆಪುಜಿ ಬೂತೈ ಓಲ ಆವಡ್ ಮೀನ್ ಪುರಲ್ ಇಪ್ಪುಂಡು ಗೊತ್ತಾದ ಮೀನ್ ಪಂಡ ಅಂಚೆನೆತೆ ಆಂಡ ಅವೆ ನಮ ಎಂಚ ಮಲ್ಪು ಐತ ಮಿತ್ತುಪ್ಪುಂಡು ಮಸ್ತ್ ಕ್ಲೀನ್ ಅದು ಮಲ್ಪುಲೆ ನಿಕು ಲಾಯ್ಕ್ ಲುಂಬೊಡು ಉಲಾಯ್ಡ್ ಪುರ ದಾಲ ಕಪ್ಪು ಮಾತ ಒರಿಯರ ಬಲ್ಲಿ ಅಪಗ ತಿನ್ನಗ ಎಡ್ಡೆ ಆಪುಜತೆ ಅವು ಪುರ ಅಂಚ ಲಾಯ್ಕ್ಡ್ ಕ್ಲೀನ್ ಮತ್ತು ಲುಂಬೊಡು ಮಲ್ಪುನಗನೆ ಕ್ಲೀನ್ ಇಡ್ ಮಲ್ತೊಂಡ ಬೊಕ್ಕ ಲುಂಬೆರ ಸುಲಭ. ಬೊಕ್ಕ ಪೊಡಸ್ ಇತ್ತುಂಡ ಒಂತ ಉಪ್ಪು ಪಾಡ್ದಿಂಚ ತೇಪೊಡು ಅದಗನಟ್ಟು ಒಂತ ಪೊಡಸ್ ಒರಿದಿತ್ತುಂಡಲ ಪೋಪುಂಡು. ಇತ್ತೆ ನಮನೊತೆ ತರುಬೂತೈಗ್ ಒಂಜಿ ಲಾಯ್ಕ್ಡ್ ಒಂಜಿ ಮಸಾಲ ರೆಡಿ ಮಂತುದು ಕಡೆಕ ಇತ್ತೆ ಯಾನ್ ಮೂಲೊಂಜಿ ಅದಾ ತೊಂಡತೆ ತಾರೈನ್ ಇಡಿಗೆ ತೊಂದೆ ಬೂತೈಗುಂಡತೆ ಪುಳಿ ಮುಂಚಿ ಮಂತುನ ಲಾಯ್ಕ್ ಆಪುಂಡು. ಆಂಡ ಈ ತರುಬೂತೈಗುಂಡತೆ ಒಂಚೂರು ತಾರೈ ಜಿಂಜ ಪಾಡ್ದು ಮಂತುಂಡನೆ ಅವು ಕಜಿಪುಗೊಂಜಿ ಟೇಸ್ಟ್ ಅಂಚ. ಬೊಕ್ಕ ಮೂಲು ಯಾನ್ ಮಸಾಲಗ್ ಫ್ರೈ ಮಂತಿತ್ತಿನೊಂಜಿ 10 ಮುಂಚಿನ ಪಾಡೊಂದುಲ್ಲೆ ಅಂಚೆನೆ ಒಂತೆ ಬೇವುರೆಲ್ಲ ಪಾಡೊಂದುಲ್ಲೆ ಯಾನ್ ನೆಕ್ಕ್. ಅಂಚೆನೆ ಒಂಜಿ ಕಾಲ್ ಚಮಚದಾತ್ ಮೆಂತೆನ್ಲ ನಮ್ಮ ಪೊತ್ತುದೆ ಪಾಡೊನೊಡು. ಮುಂಚಿ ಬೇವುರೆ ಬೊಕ್ಕ ಮೆಂತೆನ್ ಮಾತ್ರ ಯಾನ್ ಪೊತ್ತುದು ಪಾಡೊಂದುಲ್ಲೆ. ಬೊಕ್ಕ ಒರಿದಿನ ಮಸಾಲನ್ ಪೂರ ಯಾನ್ ಪಜ್ಜಿ ಅದೇ ಪಾಡೊಂದುಲ್ಲೆ ಪಜ್ಜಿ ಸಾಮಾನೆ ಪಾಡೊಂದುಲ್ಲೆ ಉಂದು ಮಸ್ತ್ ಲಾಯ್ಕ್ ಆದ್ ಬರ್ಪುಂಡು ಕಜಿಪು. ಬೊಕ್ಕದಾದ ಪಂಡ ಏಪಲ ನಮ್ಮ ಒಂಜೇ ಲೆಕ್ಕ ಕಜಿಪ್ ಮನ್ಪೆರೆ ಬಲ್ಲಿ ಕೆಲವು ಸತಿ ಒಂಚೂರು ಚೇಂಜಸ್ ಮಂತ್ ಮನ್ಪೊಡು ಅದಕ್ಕೆ ನಂಗೆ ಟೇಸ್ಟ್ ಇಡ್ಲ ಡಿಫ್ರೆಂಟ್ ಆದ್ ತಿಕ್ಕೊಡು ಅಂಚ. ಇತ್ತೆ ಮೂಲೊಂಜಿ ಕಾಲ್ ಚಮಚದಾತ್ ಯಾನ್ ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಪೆಪ್ಪರ್. ಅಂಚನೆ ಒಂಜಿ ಕಾಲ್ ಚಮಚದಾತ್ ನಮ್ಮ ಸಾಸಿವೆಲ ಪಾಡೊಂದುಲ್ಲ. ಬೊಕ್ಕನೆಕ್ ಚೂರು ಓಮ ಪಾಡೊಂದುಲ್ಲೆ ಯಾನ್. ಅಂಚೆನೆಕ್ ಒಂಜಿ ಚಮಚದಾತ್ ಜೀರಿಗೆನ್ಲ ಪಾಡೊಡು. ಬೊಕ್ಕ ಕೆಲವರು ಪನ್ಪೆರು ಜೀರಿಗೆ ಪೂರ ಪಾಡ್ರೆಜ್ಜಿ ಸಾಸಿವೆ ಪಾಡ್ರೆಜ್ಜಿ ಪಂದ್ ಅಂಚ ನಿಕ್ಲೆ ಬೊರ್ಚಿಡನ್ ಸ್ಕಿಪ್ ಮನ್ಪೊಲಿ ಆಂಡ ಎಂಕೆನ ದೊಡ್ಡನಕುಲು ಇಂಚೆನೆ ಕಲ್ಪದಿನಿ ಎಂಕುಲು ಇಂಚೆನೆ ಮಲ್ತೊಂದು ಬೈದ ಅಂಚ ಯಾನ್ ಎಂಕು ಗೊತ್ತಿತ್ತಿನೇನೆ ನಿಕ್ಲೆ ತೆರಿಪಾವೊಂದುಲ್ಲೆ ಆತೆ. ಅಂಚೆನೆ ಅನ್ನೆಕ್ ಒಂಜಿ ಪುಳಿ ಪಾಡೊಂದುಲ್ಲೆ ಒಂಜಿ ಲಿಂಬೆ ಪುಳಿ ಇರ್ಲ ಒಂಚೂರು ಮಲ್ಲನೆ ಪುಳಿ ಪಾಡೊಂದುಲ್ಲೆ ಯಾನ್ ತುಲೆ ನಿಕ್ಲೆ ತೂನ ಗೊತ್ತಾವು ಒಂಚೂರು ಮಲ್ಲನೆ ಪುಳಿಗೆ ತೊಂದು ಪಾಡೊಂದುಲ್ಲೆ ಯಾನ್. ಅಂಚೆನೆ ಮೂಲು ಒಂಜಿ ಮೂಜಿ ಚಮಚದಾತ್ ಕೊತ್ತಂಬರಿನ್ಲ ಪಾಡೊಂದುಲ್ಲೆ ಯಾನ್. ಇತ್ತೆ ಅನ್ ಮೂಲೊಂಜಿ 4 ಎಸಲ್ದಾತ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚೆನೆ ಒಂಚೂರು ಮಂಜಲ್ಲ ನೆಕ್ಕೆ ಪಾಡೊಂದುಲ್ಲೆ ಯಾನ್. ಇತ್ತೆ ನಮಕ್ ಮಸಾಲ ಪೂರ ಪಾಡ್ದಾಂಡ್ ಇತ್ತೆ ಉಂಡತೆ ಕಜಿಪು ಉಂಡತೆ ಮಸ್ತ್ ಸಣ್ಣ ಕಡೆಯೋಡು ಏತ್ ನೈಸ್ ಆಪುಂಡತೆ ಆತ್ ನೈಸ್ ಕಡೆಯೋಡು ಅದಗನೆ ನಿಜವಾದ ಕಜಿಪುಗೊಂಜಿ ಟೇಸ್ಟ್ ಬರ್ಪಿನಿ. ಯಾನ್ ಎಕಡ್ಲ ಪಂಡೆ ಮುಂಚಿ ಬೊಕ್ಕ ಮೆತ್ತೆ ಬೊಕ್ಕ ಬೇವುರೇನ್ ಮಾತ್ರ ಯಾನ್ ಒಂಚೂರು ತಾರದಿನೆಡ್ ಪೊತ್ತುದು ಪಾಡೊಂದುಲ್ಲೆ. ಬೊಕ್ಕ ಒರಿದಿನ ಉಂಡತೆ ಮಸಾಲ ಪೂರ ಯಾನ್ ಪಜ್ಜಿಯ ಪಾಡೊಂದುಲ್ಲೆ ಮೆತ್ತೆನ್ ಪಜ್ಜಿ ಪಾಡ್ರೆ ಒಂಚೂರು ಅಂಡ ನಮ ಪೊತ್ತುದೆ ಪಾಡೋಡು ಇತ್ತೆ ನಮ ಕಡೆಕ ಮಸಾಲ ಪೂರ ಕಡೆದು ರೆಡಿ ಆಂಡ್. ಇತ್ತೆ ನಮ ದಿಕ್ಕೆಳ್ ಕಜಿಪ್ ಮಲ್ಪುಗ. ಎಂಕ್ ದಿಕ್ಕೆಳ್ ಮಲ್ತಿನ ಅಂಚೆನೆ ಮಣ್ಣದ ಬಿಸಲೆಡ್ ಪೂರ ಮಲ್ತಿನ ಕಜಿಪಂಡ ಮಸ್ತ್ ಇಷ್ಟ. ಬೊಕ್ಕ ಕೆಲವು ಸತಿ ಅರ್ಜೆಂಟ್ಗ್ ಟೈಮ್ ಇಜ್ಜಿಟ ನಮ ಗ್ಯಾಸ್ ಡೆ ಮಲ್ಪುವ. ಆಂಡ ಗ್ಯಾಸ್ ಡ್ ಮಲ್ತಿನ ಕಜಿಪುಗ್ಲ ದಿಕ್ಕೆಳ್ ಮಲ್ಪುನ ಕಜಿಪುಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು. ಅಂಚೆ ಇನಿ ದಿಕ್ಕೆಳ್ಳೆ ಮಲ್ಪುಗ ಪಂದ್ ಮನಸಾಂಡ್. ದಿಕ್ಕೆಳ್ ಮಲ್ಪುನಗ ಕೆಲವರು ಒಂಚೂರು ತೂ ಪೊತ್ತುನನೆ ಒಂಚೂರು ಕಷ್ಟ ಆಪಿನಾತೆ ಲಾಯ್ಕದ ಕನಕ್ ಪೂರ ಇತ್ತುಂಡ ಎಡ್ಡೆಡ್ ತೂ ಪೊತ್ತುಂಡು. ಇತ್ತೆ ಲಾಯ್ಕಡ್ ತೂ ಅರ್ಲೊಂದುಂಡು ಅಂಚ ಕೆಲವು ಬಿಸಲ ಚೂರು ಬೆಚ್ಚನಗ ಟೈಮ್ ತಾಗುಂಡು ಪಂಡ ಅವು ಬಿಸಲ ದಪ್ಪ ಆಪುಂಡು ಅಂಚ ಒಂದು ಆತ್ ದಪ್ಪ ಇಜ್ಜಿ ಅಂಚೊಂದು ಬೇಗನೆ ಬೆಚ್ಚ ಆಪುಂಡು. ತುಲೆಯಾನ ಸಣ್ಣ ಮಸಾಲ ಕಡೆದೆತ್ತೊಂದೆ ಇಂಚ ಮಸ್ತ್ ಸಣ್ಣ ಕಡೆ ನೋಡತೆ ಲಾಯ್ಕ್ ಆಪುಂಡು ಕಜಿಪು. ಬೊಕ್ಕ ನಿಕ್ಲೆಗ್ ಏತ್ ಬೋಡು ಆತ್ ಹದಕ್ಕು ಮಸಾಲನು ದೀವೊಂಡಾಂಡ್ ನೀರು ಮೈತೊಂಡಾಂಡ್. ಯಾನ್ ಜಾಸ್ತಿ ತೆಳು ದೀವೊಂದಿಜ್ಜಿ ಯಾನ್ ಓ ಕಜಿಪುನ ಜಾಸ್ತಿ ತೆಳು ದೀಪುಜಿ. ಇತ್ತೆ ಯಾನ್ ಮೂಲಕ್ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿನ್ ಕಟ್ ಮಂತ್ ಪಾಡೊಂದುಲ್ಲೆ. ಒಂಜಿ ಮೂಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಅಂಚೆನೆ ಶುಂಠಿನ್ ಒಂತೆ ಜಿಂಜನೆ ಕಟ್ ಮಂತ್ ಪಾಡೊಂದುಲ್ಲೆ. ಅಂಚೆನೆಕ್ ರುಚಿಕ್ ತಕ್ಕ ತೂದಿಯನ್ ಕಲ್ಲುಪ್ಪುನ್ ಪಾಡೊಂದುಲ್ಲೆ. ಇತ್ತೆಂದ್ವೇನೊರ ಲಾಯ್ಕಡ್ ಪೊರ್ಲುಡು ಮಿಕ್ಸ್ ಮಂತುದುಂಡತೆ ನೆಕ್ ಬಾಯಿ ಮುಚ್ಚಿ ದಿಂಡಾಂಡ್ ಉಂದುತ್ತ ಪೊರ್ಲುಡು ಕೊದ್ಯಡ್ ಸರಿ ಕೊದ್ಯೊಡುಂದು ಕೊದ್ದಿ ಬೊಕ್ಕ ನೆಕ್ ಮೀನ್ ಪಾಂಡಾಂಡ್ ಮೀನ್ ಪಾಡ್ದು ಜಾಸ್ತಿ ಕೊದ್ಯರೆ ಜಿದಾಯ್ ಪಂಡ ಒಂದು ತರುಬೂತೈಯತೆ ಬೊಕ್ಕ ಕದೆಲುಂಡು ಅಂಚ ಅರೆಪು ಸರಿ ಕೊದ್ದಿ ಬೊಕ್ಕ ಮೀನ್ ಪಾಡುನು ಒಂತೆ ಕೊದ್ದಿನಗ ಬಂದ್ ಮಂತುಂಡಾಂಡ್. ಉಪ್ಪು ಪೂರ ಸರಿ ಉಂಡ ಪಂದ ಈ ಟೈಮ್ ಉಂಡಾಂಡ್ ಕೊದ್ದೊಂದುಂಡು ಸರಿ ಕೊದ್ಯಾಡು ಬೊಕ್ಕ ಮೀನ್ ಪಾಡ್ಕ. ತುಲೆತ್ತೆ ಇಂಚ ಕೊದ್ಯೋಡು ಅರೇಪು ಸರಿ ಕೊದ್ಯೋಡು ಐದು ಬಕ್ಕ ನಮ್ಮ ಮೀನು ಪಾಡೋಡು ಮೂಲತ್ತೆ ಸರಿ ಅರೇಪು ಕೊದ್ಯೊಂದುಂಟು ನನ್ನೆತ್ತೆ ಅನ್ನೆಕ್ ಮೀನು ಪಾಡುವೆ. ಮೀನು ಪಾಡು ದುಂಬು ಉಪ್ಪು ಪೂರ ಸರಿ ಉಂಡ ಪಂದುವರ ತುಯರ್ಡಾಂಡ್ ಇತ್ತ ನಮ್ಮನೆಕ್ ಮೀನು ಪಾಡ್ಗ ಯಾನಿತ್ತವರ ಪೂರ ಮೀನೆಲ್ಲ ಪಾಡೋನ್ವೆ. ತರುಬೂತಾಯಿ ಉಂಡತೆ ಮಸ್ತ್ ತಿಕ್ಕುಡು ಮಸ್ತ್ ಜನ ಇತ್ತಿನಕ್ಲೆ ಪೂರ ತರುಬೂತಾಯ್ದ ಕಜಿಪು ಮಸ್ತ್ ಎಡ್ಡೆ. ಮೀನು ಪೂರ ಪಾರ್ದಾಂಡ್ ನಾನು ಒಂಜಿ ಕೊದ್ದಿಂಡ ಮೀನ್ದ ಕಜಿಪು ರೆಡಿ ಆಪುಂಡು. ಕಜಿಪು ಕೊದ್ದಿಂಡು ಬೂತಾಯ್ದ ನಾನೊಂದು ಚೂರು ಕೊದ್ದಿಂಡ ನಮಕ್ ತರುಬೂತಾಯ್ದ ಕಜಿಪು ರೆಡಿ ಆಂಟುಲೆ. ಲಾಸ್ಟಿಗೆ ಇತ್ತನೆಕ್ ಇತ್ತಂಡ ಕೊತ್ತಂಬರಿ ಸೊಪ್ಪು ಅಂಡಾಂಡ್ ಬೋರ್ಡ್ ಬಂದಿಜ್ಜಿ ಇತ್ತಂಡ ಮಿನಿ ಕಂದಿನ ನೆಕ್ ಪಾಂಡ ನಮ್ಮ ಕಜಿಪು ರೆಡಿ ಆಂಡ್. ಇತ್ತೆ ನಮ್ಮ ತರುಬೂತೈದ ಕಜಿಪುಡು ನಮ್ಮ ದೀಪಾವಳಿಗೆ ಬಂದಿನ ಚಪ್ಪೆಗಟ್ಟಿನ ತಿನ್ಕ ತುಲೆ ಚಪ್ಪೆಗಟ್ಟಿ ದೊಡ್ಡ ತಿನ್ ರೆಡ್ ಆಪುಂಡು ಅಜ್ಜ ತುಲೆ ಕಜಿಪು ಎಂಚಾತನ್ ಪಂದ್ ಎಕಡು ಅವು ದಿಕ್ಕೆಳ್ಳು ಮಲ್ಪುನಗ ಚೂರು ಪುಗೆಕ್ ನಿಕ್ಲೆ ಗೊತ್ತಾದುಪ್ಪಂದ್ ಅಜ್ಜ ತುಲೆ ಎಂಚಾತನ್ ಪಂದ್ ನಿಕ್ಲೆ ತೂನಗನೆ ಗೊತ್ತಾದುಪ್ಪು ಕಜಿಪು ಮಸ್ತ್ ಲಾಯ್ಕಾದ್ ಟೇಸ್ಟ್ ಆತನ್ ಕಜಿಪು ಅಂಚ ನಿಕುಲೆ ಎಲ್ಲ ಮಲ್ತಿತ್ತು ಜಡ ಇಂಚನೆ ಅವರ ಮಲ್ಪುಲೆ. ತುಲೆ ಬೂತಾಯಿ ತೂನಗ ಎರೆಗ್ ಪೂರ ಬಾಯಿಟ್ ನೀರು ಬರೋದುಂಟು ಎರೆಗ್ ಪೂರ ತರು ಬೂತಾಯಿ ಪಂಡ ಇಷ್ಟ ಪಂದ್ ಕಮೆಂಟ್ ಮಂತ್ ಪನ್ಲೆ. ಬೊಕೊಂದು ಅಡ್ಡೆ ತಿಂಡ್ರೆ ಮಸ್ತ್ ಎಡ್ಡೆ ಆಪುಂಡು ಒನಸಗಂತೂ ಎಡ್ಡೆ ಆಪುಡೆ ಅಂಡ ಅಡ್ಡೆ ತಿಂಡ್ರೆ ಒವ್ಲ ಅಡ್ಡೆಗ್ ಎಡ್ಡೆ ಆಪುಂಡು ಖಾಲಿ ಪೊಟ್ಟು ಗಟ್ಟಿಗೆ ಪಂದತ್ತು ಒವ್ಲ ಅಡ್ಡೆ ತಿಂಡ್ರೆ ಮಸ್ತ್ ಎಡ್ಡೆ ಆಪುಂಡು ಅಂಚ. ಇನಿತ ವೀಡಿಯೋ ನಿಕ್ಲೆ ಮಾತೆರೆಗ್ಲ ಇಷ್ಟ ಪಂದ್ ಯಾನೆನ್ವೆ ವೀಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂವೊಂದಿತ್ತಿನಕುಲು ಸಬ್ಸ್ಕ್ರೈಬ್ ಮನ್ಪುಲೆ. ತಿಕ್ಕುಗ ಇಂಚಿನ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಸೊಲ್ಮೆಲು.